ಇಂದದೆ ಓಲ್ಲ ದಾದೆ ಪೇಪರ್ ಓದು ಒಂದುಲ್ಲೆ ಒಂಜಿ ಲೊಟ್ಟೆ ಕಾಪಿ ಇಜ್ಜಿಂಡ ಚಾಕನ ಕಾಪಿ ಇಜ್ಜಿಂಡ ಚಾಪರಂದು ಪೇಪರ್ ಓದುಂಡ ಐತ ಖುಷಿಯೇ ಬೇತೆ ಕೋಪೋ ಮಲ್ತ್ಕನ ಫಸ್ಟ್ ಯಾಂದಾದ ಪನೆರೆ ಬತ್ತೆ ಎಂದು ಫಸ್ಟ್ ಕೇಳ್ನೆ. ಅಯ್ಯೋ ಪನುಮಾರ ಇದಿ ಇನಿ ಎಂಕ್ಲ ಊರ್ದ ಪೊಂಜಾನಕ್ಲು ಪುರ ಸೇರ್ದು ಕಂಡನಿನ ಆಯಸ್ಸು ಆರೋಗ್ಯ ಹೆಚ್ಚಾಡು ಪಂದು ಉಪವಾಸ ಮಲ್ತೊಂದುಲ್ಲ. ಓ ಅಂದ ಎಡ್ಡೆ ಅಂಡ್ ಅಹಹ ಈರ್ನ ಆರೋಗ್ಯ ಆಯಸ್ಸು ಜಾಸ್ತಿ ಅಂಡ ಯಾವ ಎನ್ನಲ ಆರೋಗ್ಯ ಆಯಸ್ಸು ಜಾಸ್ತಿ ಅವಚ್ಚ ಐಕ್ ಈರ್ಲ ಉಪವಾಸ ಮಲ್ತದು ಪೂಜೆ ಮಲ್ಪಲಿ. ಅಯ್ಯೋ ದೇವರೇ ಮೊಲೆಗಿತ್ತೆ ಕೊಡ್ತಿನ ಆಯಸ್ಸನೇ ಏನಾರ್ದು ತಡೆಯರೆ ತೀರುಜ್ಜಿ ಅವೇ ನಿನ್ನ ಕಾಟನ್ ತಡೆಯೊಂದು ಬದುಕೊಂದುಲ್ಲೆ ಪಿರ ನಿನ್ನ ಆಯಸ್ಸು ಜಾಸ್ತಿ ಮಲ್ಪೆರೆ ಋತ ಮಲ್ಪೊಡ ಋತ ದಾದೆಯವು ಎಂಕ್ಲ ಕೇನಂದ ಲೆಕ್ಕ ಗುನುಗುನು ಪನ್ಪಾರ ನಿಕ್ ಗೊತ್ತೇ ಉಂಡತ ಎನ್ನ ಆರೋಗ್ಯದ ಬಗ್ಗೆ ಒಂಜಿ ಪೊರ್ತು ಒನ ಸುಂಡಿಜಿಂಡ ಆಪುನನೆ ಇಜ್ಜಿ ತರ ಗಿರಗಿರಾ ಅನ್ಕೊಂಡು ಬೇಜಾರ್ ಮಲ್ಪೊಡ್ಚಿ ಆ ದೇವೇಡ ಯಾನೇ ಬೇಡುವೆ 100 ವರ್ಷ ಬದುಕದು ಎಡ್ಡೆಡಿಪ್ಪು ಒಂದು ಮಲ್ಲ ಪನೆರೆ ಬತ್ತೀರ್ ದೇವೇರ್ಡ ಮನಸ್ಸುಡೆ ಬೇಡ್ದು ಎನ್ನ ಆರೋಗ್ಯ ಆಯಸ್ಸನ್ನು ಜಾಸ್ತಿ ಮಲ್ಪೆರೆ ಇರೇನಂತೆಂಕ ನಂಬೆರೆ ನ್ಯಾಪುಜಿ ದೇವೇರ್ಡ ಬೇಡರೆಲ್ಲ ಬೇಡರು ಅಲ್ಲೆನರ ಬೇಗ ಕೊನೋಂದು ಅಲ ಏರ ಬತ್ತೇರು ಪೋದು ಬಾಕಿಲ್ ಲೆಪ್ಪು ಏರೊಂದು ತೂಲ ಈತ್ ಪೊರ್ತುಗು ಏರ್ ಬರ್ಪೇರು ಅವ್ವೇ ಈರ್ನ ಫ್ರೆಂಡ್ ರಾಮನ್ನೇ ಅದಿಪ್ಪೊಡು ಧರ್ಮಗು ಚಾ ಕಾಪಿ ಮೂಲ್ ಪರ್ದು ಪೋಪೆರತ ಯಾಂದೆ ಪುಜಿ ಬಾಕಿಲ್ ಪೋದು ಈರೆ ದೆಪ್ಪುಲೆ ಆವು ಈ ಪೋದು ಚಾದೀಲ 2 ಗ್ಲಾಸ್ ಏತ್ ಪಂಡಲ ರಾಮನ್ನೆಲ ಯಾನ್ನ ಚಡ್ಡಿ ಜೋಸ್ತಿ ಅತ ಆವು ಚಡ್ಡಿ ಜೋಸ್ತಿಗೆ ಚಡ್ಡಿ ಜೋಸ್ತಿ ಆ ಚಡ್ಡಿಗೆ ಸೂಬೂರ್ರೆ ಆ ಚಡ್ಡಿ ಪರಿದು ಪೋಯರೆ ರಾಮು ಬಲಯ ಉಲಾಯಿ ದಾದ ಬಕ್ಕ ಸಮಾಚಾರ ಬಲ ಬಲ ಉಲೈ ಕುಲೊಂದು ಪಾತೇರ್ಗ ಇದೇ ರಾಮಣ್ಣ ಚಾದ ಪೊರ್ತುಗಾನಾಗ ಏಪಲ ಗಂಟೆ ಬುಟ್ಟಿ ಲೆಕ್ಕ ಬರ್ಪಾರು ಈರ್ ಎಡ್ಡೆ ತಮಾಷೆ ಮಲ್ಪುವರು ರಾಮಣ್ಣ ಯಾಂದಾಲ ತಮಾಷೆ ಮಲ್ತೊಂದಿಜ್ಜಿ ಈರ್ನೆಲ್ಲಲ್ದಾನೆ ಸಕ್ಕರ ಚಾದ ಪೊಡಿ ಕಾಪಿದ ಪೊಡಿ ಏಪಲ ಖಾಲಿ ಆದಿಪ್ಪುಂಡ ಏಪಲ ಚಾ ಕಾಪಿ ಬರ್ರೆ ಎಂಕ್ಲೆಲ್ಲಗೆ ಬರ್ಪಾರು ಇದೇ ಈರೇನ ನೀನಿ ತಪ್ಪು ಎನ್ನುದಾರೆ ಯಾನಿನಿ ಚಾ ಕಾಪಿ ಓಲ ಪರ್ಪುಜಿ ಬೊಕ್ಕ ದಾಲ ತಿನ್ಪುನಲ ಇಜ್ಜಿನಿ ದಾನೆ ರಾಮಣ್ಣ ದಾದಾಂಡೀರೆಗ್ ದಾನೆ ಬಂಜಿಗಿಂಜಿದಾಲ ಸರಿಜ್ಜ ದಾದ ಕತೆ ದಾದಾಂಡಿಯ ರಾಮು ಏಪಲೆನ್ನ ಬೊಡೆದಿನ ಚಾ ಕಾಪಿ ಪರ್ರೆ ಬಲಿತೋಂದೆ ಬರ್ಪೆದ ಅಂಚದಾಲೆಜ್ಜಿ ಇನಿ ಪೊಂಜೇನಕ ಪೂರ ಸೇರ್ದು ಉಪವಾಸ ಮಲ್ತೊಂದುಲ್ಲೆರು ಅವ್ವೆಯ ಆಯಸ್ಸು ಆರೋಗ್ಯ ಪೂರ ಜಾಸ್ತಿ ಆಯರೆ ಐಕ್ ಯಾಲ್ಲ ಎನ್ನ ಬೊಡೆದಿಗೋಸ್ಕರ ಉಪವಾಸ ಮಲ್ತೊಂದುಲ್ಲೆ ಇಂದೇ ಬಾರಿ ಬಾರಿ ಚಡ್ಡಿ ಜೋಸ್ತಿನ್ ಪಂಡರತ ರಾಮಣ್ಣನ್ ತೂದು ಕಲ್ಪುಲೆ ತೂಲೆ ತೂಲೆ ರಾಮಣ್ಣೆ ಆರ್ನ ಬೊಡೆದಿಗೋಸ್ಕರ ಅನ್ನ ನೀರು ಬುಡ್ದು ಉಪವಾಸ ಮಲ್ತೊಂದುಲ್ಲೆರು ಈರ್ಲ ಉಲ್ಲರು ರಕ್ಕ ಸೇರ್ಲೆಕ್ಕ ನಿಂಗೆರಾವರು ತೂದು ಕಲ್ಪುಲೆ ಪಾಪ ರಾಮಣ್ಣನು ಓ ರಾಮು ಈ ಎನ್ನ ಫ್ರೆಂಡ್ ಅತ್ತು ಈ ಎನ್ನ ಶತ್ರು ಈನಿ ಚಾಪರ್ರೆ ಅತ್ತಂದೆ ಉಪವಾಸ ಮಲ್ಪೆ ಎಂದು ಮೂಲ ಬಾತದ ಕೊಚ್ಚರೆ ಬೈದಾನ ನನ್ನ ಬಲ ಮೋಲ್ನ ಕೈಡ್ದು ಚಾ ಕಾಪಿ ಮಲ್ಪೊಡುಂದು ಅಪಗ ಮಲ್ಪೆ ನಿಕ್ ಈ ಮುಲ್ಪರ್ದಿತ್ತೆ ಪೋ ಇಜಿಂಡ ಸೈಪೆ ಯಾನು ಅಂಚದಾಲೆಜ್ಜಿಯ ಯಾನ್ ನಾಲ್ ಪಾತೇರ್ದು ಪೋ ಇಂದು ಬತ್ತೀನಿ ಯಾವ ಈ ಪಾತೇರ್ನ ಈ ಬತ್ತದು ಪಾತೇರ್ನೆಕ್ಕೆ ಇನಿತೆಯನ್ನ ಗ್ರಾಚಾರ ಎಂಚ ಹಾಳಾಪುಂಡು ಪಂಡದು ನಿಗ್ಗೊತ್ತುಂಡ ನಿಕ್ಕೆಂಚ ಗೊತ್ತಾಪುಂಡು ಈತ ಪೋಪಂಡ ಪೋ ಮುಲ್ಪರ್ದು ಸರಿ ಸರಿ ಯಾಂ ಪೋಪೆ ರಾಮನ್ನೆ ಪೋಯತ್ತ ಚಾ ಯಾಂ ಪರ್ಪೆ ಇಂಚಿಕೊರು ಇಹಿಹಿಹಿ ರಾಮಣ್ಣೆ ಈರ್ನ ಚಡ್ಡಿ ಜೋಸ್ತಿ ಆರ್ನ ಬೊಡೆದಿಗೋಸ್ಕರ ಉಪವಾಸ ಮಲ್ಪೇರೆಂದು ಗೊತ್ತಾಯಿ ಬೊಕ್ಕದ ಇರೆಗ್ ಚಾ ಕಾಪಿ ತಿಂಡಿ ಕೊರ್ಪೆಂದು ಎನ್ಯಾರ ಇನಿ ಈರ್ನ ಉಪವಾಸ ಎನ್ನೊಟ್ಟು ಖಂಡಿತ ಪೋಲೆ ಪೋಲೆ ಮೀಲೆ ಬತದ ಎನ್ನೊಟ್ಟು ಪೂಜೆ ಕುಲ್ಲೆ ಯಪ್ಪ ಈ ರಾಮಣ್ಣನೇರ್ದು ಯಾನ್ ತಿಕ್ಕದು ಬೂರಿಯತ್ತ ತೂಲೆ ಮೊಲೆಗ್ ದೇವೇರ್ ಕೊರ್ತಿನ ಇತ್ತೆದ ಆಯಸ್ಸುನೇ ಏನಾದ್ರು ತಡೆಯರೆ ತಿರುಜಿ ತೀರ ವೃತಗೀತ ಮಲ್ತದು ಮೊಲ ಆಯಸ್ಸು ಜಾಸ್ತಿ ಮಲ್ಪೊಡಿಗೆತ ಅಯ್ಯೋ ದೇವರೇ ಎನ್ನ ಕಷ್ಟನ ಏರು ಕೇಳುವೆರು.